ಹಾಯ್ ಹಲೋ ನಮಸ್ಕಾರ ಮಾತೆಲ್ಲಂಚೆಲ್ಲರು ಪ್ರಿವಿ ವ್ಲಾಗ್ಸ್ಗೆ ಸ್ವಾಗತ. ಸೊ ಇನಿ ಸೋಮವಾರ ಗಂಟೆ ಒರ್ಮರೆ ಆತಂಡು ಇತ್ತೆ ನಾನು ಇಲ್ಲದ ಬೇಲೆ ಮಾತ ಸ್ಟಾರ್ಟ್ ಮಾಡ್ಬಿಡು. ಸೊ ಇತ್ತೆ ದಾದ ಪಂಡ ಮಂಡೆ ಪಣ್ಣಾಗ ಮಸ್ತ್ ಬೇಲೆ ಪಂಡು ದಾದ ಪಂಡ ಬಾಲಿ ಇಲ್ಲಡೆ ಉಪ್ಪಲ್ತೆ ಸಂಟೆ ಇಲ್ಲ ಮಸ್ತ್ ನರಕ ಮಂತಿದ್ದು ಉಪ್ಪಲ್ ಅಂಚದು ಐತೆ ಬೇಲೆ ಮಸ್ತ್ ಉಪ್ಪುಂಡು ಇತ್ತೆ ಸ್ಟಾರ್ಟ್ ಮಾಡ್ಬಿಡು ಒಂಜೊಂಜೊಂಜೊಂಜೊಂದು ಮಾತು ಸ್ಟಾರ್ಟ್ ಮಾಡ್ಬಿಡು ಇತ್ತೆ ಟ್ಯಾರೆಸ್ ಇಲ್ಲ ಅಂತ ಕುಂಟು ಮತ್ತು ಕೊನೋಡು ಬೊಕ್ಕ ಕುಂಟು ವಾಶ್ ಪಾಡುಡು ಕೆಲವೊಂಜಿ. ಸೊ ಬೇಲೆ ಸ್ಟಾರ್ಟ್ ಆಪುಂಡು ಎನ್ನ ಇನ್ನಿತ ಡೈಲಿ ವ್ಲಾಗ್ಸ್ ತಗೊಂಡು ಬಲೆ. ಮುಂಚಿನ ಮೂಲು ದೊಂಬುಡ್ದಿತ್ತೆ ಆ್ಯಂಡ್ ದೊಂಬು ಬೂರೊಂದಿಜ್ಜಿ ದೊಂಬುದ ಪ್ಲೇಸ್ ದೇವ್ರು ಆಯ್ತು ಗಿಡ ಮುಂದೊಂಚೂರು ದೊಂಬು ಊರು ಮಾತ ಮರ ದೈ ಅಡ್ಡ ಆಯ್ತದ ಸಾರಿ ಕಟ್ಟು ದೊಂಬು ಬುರುಜಿ ಚೂರುಂಡು ನಂಗೆ ನನಂಜಿ ಎಲ್ಲದೊಂಜಿ ದುಂಬು ಊರುಂಡ ಕರೆಕ್ಟ್ ಆತಂಡು ಈತಾತ ನನಲೊಂಚೂರು ಅವಡು ನನ್ನ ಜಾಲೊಂಜಿ ಅಡಿಪೆರೆ ಉಂಟು ಇತ್ತಾತ ಕಜವು ಬೂರ್ದಿಜಿ ನನ್ನ ಈ ಮರತ ಅಲ್ಪೊಂಜಿ ನೇರಳದ ಮರ ಉಂಟು ಐತ ಬೂರು ತೆತ್ತು ಫುಲ್ಲು ಬೂರು ಇತ್ತೆ ಚೂರು ಬೂಡ್ದ ಇತ್ತೆ ಮಧ್ಯಾಹ್ನದ ಗಾಳಿ ಬರ್ಪು ಮಧ್ಯಾಹ್ನ ಗಾಳಿ ಬರ್ಪುಂಡು ಅತ್ತೆ ಐಡು ಪಕ್ಕ ಪಿರಲ ಚೂರು ಮಸ್ತ್ ಬೂರು ಅಂಚದೊಂಚೂರು ಮಧ್ಯಾಹ್ನ ಬೊಕ್ಕ ಅಡಿಪುಕ ಇತ್ತೆ ಮುಯ್ಪ ತಿಜ್ಜಿ ಕಜವು ಮಧ್ಯಾಹ್ನ ಬೊಕ್ಕ ಅಡಿಪುಕ. ಹಲೋ ಬೇಲೆ ಮಾತಾಡು ಚೂಚೂರು ವರದ ಇತ್ತೆ ಒಂಜಿ ರೌಂಡ್ ಕುಡ್ಲಕ್ಕೆ ಹೋದ್ ಬರ್ಕ ಅಂತ ಗಂಟೆ 11 ಕಾಲ ಆತಂಡು ಒಂಜಿ ರೌಂಡ್ ಕುಡ್ಲಗ್ ಪೋಯರುಂಡು ಪಂಡ ಚೂರು ಬೇಲೆ ಇತ್ತಂಡು ಅವಂದು ಅಂಚ ಒಂಜಿ ಸಿಮ್ ಆ್ಯಕ್ಟಿವೇಶನ್ ಮನ್ಪೊಡಿತ್ತಂಡು ಅವು ತೂಟ್ ಪ್ರೊಸೆಸ್ ಎಂಚ ಆಯ್ತ ಪ್ರೊಸೀಜರ್ ದಾದ ಪಂದು
ಅಂಚನೆ ಬ್ಯಾಂಕ್ಗೆ ಪೋಯಿರಿತ್ತಂಡು ಬೊಕ್ಕ ಮಾಮಿಗೆ ಚೂರು ಅರ್ನಾಲ ಪರ್ಸ್ನಲ್ ಬೇಲೆ ಇತ್ತಂಡು ಅಂಚ ಒಂಜಿ ರೌಂಡ್ ಪೋಕ ಬಂದು ಇದು ಪಿದಾಡು ಒಂದಿಲ್ಲೆ ಲೈಟ್ ಲಿಪ್ಸ್ಟಿಕ್ ಪಾಡ್ಗ ಯಾ ಒಂದು ಸ್ಟಿಕ್ಕರ್ ದಿಕ್ಕ ಇಂಕ ಸ್ಟಿಕ್ಕರ್ಡ್ ಇಂಚ ಕಲರ್ದ ಮಲ್ಲ ಸ್ಟಿಕ್ಕರ್ ಬರ್ತದೆ ಅವು ಇಷ್ಟ ಅಂಡ್ ನನ್ನ ಫೇವ್ರೆಟ್ ಕಲರ್ ತೋಜೊಂದು ಇಚ್ಚಿನ ಇಟ್ಟು ಬ್ಯಾಗ್ 800 and ವಾಚ್ ಪಾಡ್ ಮಣ್ಣ ಇಷ್ಟ ಆ್ಯಂಡ್ ಆ ವಾಚ್ ಪ್ಯಾಡ್ರೆ ಇಷ್ಟ ಇಂಕ ರೈಟ್ ಹ್ಯಾಂಡಿಗೆ ಪ್ಯಾಡ್ರೆ ಇಷ್ಟ ವಾಚ್ ಬೊಕ್ಕ ಒಂಜಿ ಪರ್ಫ್ಯೂಮ್ ಆಯ್ತು 2-3 minutes and ready. Yeah. So namida povni bye bye. ಇತ್ತೆಂಕುಲು ಫಸ್ಟ್ಗೆ ಬತ್ತೀನಿ ಮಾಮಿನ ಪೋಸ್ಟ್ ಆಫೀಸ್ಗೆ ಅರೆಗೆ ಅಮೌಂಟ್ ತೊಗೊಂಡಿತ್ತಂಡು ಅಂಚದು ಬತ್ತೀನಿ ಯಾನಿತ ನೆಕ್ಸ್ಟ್ ಬರ್ತೀನಿ ಬ್ಯಾಂಕಿಗೆ ಪಂಪಲ್ಡು ನಾ ಕೆನರಾ ಬ್ಯಾಂಕಿಗೆ ಸೊ ಒಂಜಿ ಮ್ಯಾನೇಜರ್ ಪಾತ್ರ ಮತ್ತೆ ಎನ್ನ ಮಾಮಿ ಒಂಚೂರು ಗುಜರಿ ಐಟಮ್ಸ್ ಕರ್ಬ ಮಾತ ಮಾರೋ ಒಂದುಲ್ಲೇರು ಒಂಚೂರು ರೂಪಾಯಿಗೆ ಬರ್ಚಿ ಬಂದೆ ಹಿಂಗೆ ಸಿಮ್ ಒಂಚು ತಂದ್ರೆ ತನ್ನ ಜಿಯೋತ್ತಾ ತಂದಾಣ ಈಚೆ ಟ್ಯಾಪ್ ದೊಂಬುಗು ಸಾಕಾದ ಇದು ಎನ್ನ ಮಧ್ಯಾಹ್ನದ ಬನಸ್ ಮೀನಿಂದ ಬಂಗುಡೆ ರೇಸ ಬಕ್ಕ ಕೋರಿ ಸುಕ್ಕ ಸ್ವೀತೆ ಉಣ್ಕ ಭಯ್ಯ 4 ಗಂಟೆ ಒಂದು ಬತ್ತಂಡು 6 ವೀಕ್ ವೇಟ್ ಮಾಡ್ತು ಒಂದುಲ್ಲೆ ಬಸ್ ಸ್ಟ್ಯಾಂಡ್ ಇದು 6 ಬರ್ಪಲ್ 6ನ ಬಸ್ ಬರ್ತದೆ ಪಿಕ್ ಮಾಡ್ಬೋದಲ್ಲ ಟಿಫಿನ್ ಬಾಕ್ಸ್ ಅವು ಇಂಚಿನ ಸೊಂಟ ಕಟ್ಟೊಂದಿನಿ ಓಪನ್ ಅಂತ ಆಪುಣ ನೀರೇ ತೂಪವೇ 6 ಬೇಬಿನ ಸೈಕಲ್ ಚೂರು ಬ್ರೇಕ್ ಟೈಟ್ ಆತಂಡು ಸೊ ಒಂಚ ರಿಪೇರಿ ಕೊನೊಂದುಲ್ಲೆ 6 ಬೇಬಿ ಬೈದನ್ ಸ್ಕೂಲ್ ಹೊಡೆದು ಪುಯ್ ಅಲ್ಪ ಕೂಚೋರೆ ಅಲ್ಪ ಕೂಚೋರ ಬಾಯ್ ಬಾಯ್ ತಾಗು ಜೊತೆ ಓಕೆ ಬಾಯ್ ಇತ್ತ ಟೂ ವೀಲರ್ ಹಿಡ್ಕೊನಾರ ಅಪ್ಪಜಿ ಹಿಂಗೆ ನೇಕ್ ಜಿಂಜದೆ ಸಾಕದು ಫೋನ್ ಇತ್ತ ಕಾರ್ ಹಿಡ್ಕೊಂಡು ನೋಡು ಸೈಕಲ್
ಕೊನಕೈತೆ ಪುಯ್ ಆರು ಬೇಬಿ ಇಡುತ್ತಲೆ ಆರು ಬೇಬಿ ಇಡುತ್ತಲೆ ಹಾಯ್ ವಾಷಿಂಗ್ ಮಿಷಿನ್ದ ಕುಂಟು ಆಜಿಟೋಡು ಗುಡ್ ಈವ್ನಿಂಗ್ ಮಾತರಿಗ್ಲ ಸೊ ಇತ್ತೆ ಬಯ್ಯ 5 ಗಂಟೆ ಆತಂಡು ಕುಂಟು ಆಜಿಡ್ದಾಂಡು ಇತ್ತೆ ಕೋಡೆ ಆಜಿಡ್ದಿನ ನುಂಗುದಿನ ಕುಂಟೇನು ಕನತದೆ ಅಂಚ ಇತ್ತೆ ಅವೇನು ಫೋಲ್ಡ್ ಮಾಡ್ತದೆ ಕಬರ್ಡ್ ಅಂಚ ಬಾಲದ ಡ್ರೆಸ್ ನೆಟ್ಟು ಎಣ್ಣೆ ಇಟ್ಟು ಮಾತ ದೀಯೋಡು ಸೊ ಒಂದು ಆಯ್ಪೊಕ್ಕ ನನ್ನ ಜಾಲಡಿ ಪುರುಂಜಿ ಬಾಕಿ ಉಂಡು ಕಾಂಡೆ ಬಂದಿತ್ತೆ ಬಯ್ಯಡ ಡಿಪ್ಪುಡು ಬಂದು ಮಸ್ತ್ ಗಜವಾತಿನಿತ್ತೆ ಅವು ಈರೆ ಮಾತ ಬೂರ್ದು ಇತ್ತಾವೇನು ಕ್ಲೀನ್ ಮಲ್ಪುಡು ಬೊಕ ಬಾಲಿನ ಒಂಜಿ 5:30 ಅನ್ನಾಗ ಒಂಚೂರು ವಾಕಿಂಗ್ ಒಂಜಿ ಹಾಫ್ ಆನ್ ಅವರ್ ವಾಕಿಂಗ್ ಎಕ್ಸಸೈಸ್ ಅಂಚ ಮತ್ತೊಂಚೂರು ಗ್ರೌಂಡ್ ಮನ್ಪುಗ ಬಂದು ಅಲ್ಲಿಗ್ಲ ಒಂಚೂರು ಸೈಕಲ್ಡ್ ಗೊಬ್ಬಿಲ ಕಾಪುಂಡು ಒಂಜಿ ಹಾಫ್ ಆನ್ ಅವರ್ಲ ತೊಂಪು ಓಡ್ತಿದ್ದೆ ಐದು ಬೊಕ ಆ್ಯಸ್ ಯೂಶ್ವಲ್ ಏನ ವರ್ಕ್ ಸ್ಟಾರ್ಟ್ ಆಪುಂಡು 6:30ಗೆ ಸೊ ಇತ್ತೆ ಬೇಗ ಬೇಗ ಫಿನಿಶ್ ಮನ್ಪುಗ ಕಾಂಡೆಡ್ ದಿನಸ ನೀರು ಪರಿಯರ್ನ ಪುರ್ಸೊತ್ತಿಜ್ಜಿ ಹೇಗೆ ಬರ್ತೆ ಗೊತ್ತಂದ್ರೆ ಖಾಲಿ 1 ಲೀಟರ್ದಾದ ನೀರು ಬರ್ತೇನೆ ಇನಿ ಕಾಂಡೆಡ್ದು ಎಡೆ ಮುಟ್ಟ ಕಮ್ಮಿ ಆಗಿ ನೀರು ಬರ್ನ ಅಟ್ಲೀಸ್ಟ್ 3 ಬಯ್ಯ ರಾತ್ರಿ ಜಪ್ನದುಲೆ ಅಟ್ಲೀಸ್ಟ್ ಒಂಜನ್ನ 3.5 ಲೀಟರ್ ಅಂಡ ನೀರು ಪರೋಡು 3.5 ಲೀಟರ್ ನೀರು ಪರಂಡ ಬೊಕ್ಕ ಒಂದು ದಿನ 1/2 ಲೀಟರ್ ನಮ್ಮದಾದಂಡ ಮಾರ್ನಿಂಗ್ ಆ್ಯಂಡ್ ಜ್ಯೂಸ್ ಮಾತ ಮಲ್ಪದೆ ಸೊ ಇಟ್ ಕವರ್ ಆಪುಂಡು 4 ಲೀಟರ್ ಪರ್ಲಕ್ಕೆ ಆಪುಂಡು ಅಟ್ಲೀಸ್ಟ್ ಮಿನಿಮಮ್ 3 ಲೀಟರ್ ಅಂಡ ಪರೋಡು ಇದು ಮಸ್ತ್ ಕಮ್ಮಿ ಅಂಡು 800 ಲೀಟರ್ ಬರ್ತೆ ನಾನು ಚೂರು ಜಾಲಡಿ ಪೆರಪೋಕ ಬೊಕ್ಕ ಒಂಚೂರು ವಾಕಿಂಗ್ ಫಿನಿಶ್ ಇಂದ ಪುಯ್ ಇತ್ತೆ ಗಂಟೆ 5:35 ಆತಂಡ ಲೇಟ್ ಆಂಡ ಬನ್ನ ಕಾತುಲೆ ಸೂರ್ಯ ಮುರ್ಕೊಂಡು ಬರೊಂದುಲ್ಲೆ ಥ್ಯಾಂಕ್ ಯು ಗೊಬ್ಬುನತ್ ವಾಕಿಂಗ್ ಮನ್ಪಗ ಸಾರಿ
ಗಂಟೆ ಒರ್ಂಬ ಆತಂಡು ಯಾನ್ ಬೊಕಾರಿ ಎಂಕಲ್ಲ ಇಲ್ಲ ಕೈತಲ್ಡು ಈ ಪಂಡ ಊರುಡು ಒಂಜಿ ಜಾತ್ರೆ ಉಂಡು ದೈವದ ಅಂಚ ಪೋದೊಂಜಿ ಪರಕೆ ಪಾಡ್ದು ಬರ್ಕಪ್ಪ ಅಂದ ಪಿದಾರ್ದ ಸೊ ಪೋಯ್ತು ಬೇಬಿ ಸ್ಮೈಲ್. ಯಾರು ಹಾಯ್ ಯಾರು ಯಾವ್ದು ಅಪ್ಪುಜಿ ಇನ್ನ ಐಸ್ ಕ್ರೀಮ್ ನೇಟ್ ಉಂಟು ಫ್ರಿಡ್ಜ್ ಅಲ್ಲಿ ರಾಮಕೃಷ್ಣ ಹಾಂ ಸ್ಟ್ಯಾಂಡರ್ಡ್ ಅದು ಮೂಜು ವರ್ಷ ಮೂಜಿನ ವರ್ಷದ ನರ್ಸರಿ LKG ಮಲಿಗ 5 ವರ್ಷ ನನ್ನ ಫಸ್ಟ್ ಸ್ಟ್ಯಾಂಡರ್ಡ್